BaleTelipale పంచి నిలికి తెలిపులే BaleTelipale బూర్దు బూర్దు తెలిపులే BaleTelipale తెల్త బోరులే BaleTelipale పంజార తెలిపులే BaleTelipale పపా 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 BaleTelipale పపా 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 ರೋಹನ್ ಕಾರ್ಪೊರೇಷನ್ BaleTelipale ಕುಸಲ್ದ ಪಂತದ ಎಸ್ಎಲ್ 11 ಜೊತೆ ಈ ಹೆಗ್ಗೆಗ್ನಿಗಳಿನ ಮಾತಿರಲು ಮೋಕೆದ ಉಡಳ್ಳಿ ಎದುಕೊಂಡರೆ ಬಂದಲಿ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ದಂದಣ್ಣ ಈ ಲೇಸಿಗೆ ಬಲದಿಂಜ ದಿನಕುಲು ತೆರಾಣ ಕೂಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ ಪ್ಲರಾಲ್ ಐತ ಒಟ್ಟುಗು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಕಲೆಗಳ ಸೊಲ್ಮೆನ್ ಮನು ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ BA ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ FM ಪಂತೋನು ಸುರ್ಮಲ್ಪನಚಿತನ ಪೊರ್ತುಡು ಅಭಿನಮಲ್ಪನಚಿತನ ಕಲಾವಿದರನ ದುನ್ನಮ್ಮನ್ನ ಏತಕಲ ಗಿಡುಪು ಏತು ಪತ್ತಿ ಏತು ಚಾತುರ್ಪು ಏತು ನೆನ್ ಪೂರ ಲತ್ತದು ತೂಂಕು ದಜತದು ತೀರ್ಪುರ್ಪನಚಿತನ ಪುಣ್ಯಾದಿಗದ ಬೇಲೆಗೆ ತಯಾರಾದ ಬೈದಿನ ರಡ್ಡಿ ಜನನ ಮೊಟ್ಟುಗುಲೆರು ತೀರ್ಪುಗಾರರನ್ನ ಪೀಠಡು ಓಲಗಾತೆರು ನಮ್ಮ ತುಳುನಾಡಿದ ಮಾಣಿಕ್ಯ ಅರವಿಂದ ಬೋಳಾರ್ ಅಂಚನೆ ನಮ್ಮ ಟಿವಿದ ಆಡಳಿತ ನಿರ್ದೇಶಕರನ್ನ ಚಿತ್ರನ ಡಾಕ್ಟರ್ ಶಿವಶರಣ್ ಚಟ್ರು ಇನ್ನೇ ತೀರ್ಪುಗಾರರೇ ನಿಕಲ ಮಾತೆರ ಪರವಾದ ಮೋಕೆ ದೊಡ್ಡಾಡ್ ಎದುಕೊಂದಿತ್ತ ಕಲಕ್ ಜಪ್ಪರ ಉಲ್ಲರು ಕುಸಾಲ್ದ ಕಲೆಕ್ಟ್ ಒಂಜಿ ಮಲ್ಲ ಪೂದರ್ ಮಲ್ದಿನ ಚಿತ್ತಿನ ಕುಡ್ಲಾ ಕುಸಾಲ್ ಸಂಗತಿ ದಾದಂದ ಬಂಡ ಇನ್ನು ನಮ್ಮ ತುಳು ಸಿನಿಮಾ ರಂಗ ತೋಡುಂದಂಡ ಇಟ್ಟೆ ತೀರ್ಪುಗಾರರನ್ನ ಪೀಠುಡುಲೇರು ನಮ್ಮ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ಲೋಕದ ಮಾಮಲ್ಲ ಪುಗಾರ್ತೆದ ಧಾರೈ ಪಂಡ ಬೊಳ್ಳಿ ಸ್ಟಾರ್ ಅರವಿಂದ್ ಬೋಳಾರುಲ್ಲೇರು ಆಂಡ್ ಇನಿ ತುಳು ಸಿನಿಮಾ ಸಾರತ ಹೊರ್ಮುನ ತೆಲ್ಪದ ಒಂಜಕ್ಕೆ ಸುರುವಾಣಂದಂಡಲ್ಲ ಇನಿ ರಾಶಿ ರಾಶಿ ಸಿನಿಮಲ್ ಬರೋದುಂಡು ಆಂಡ್ ಕೆಲವೇರು ಪೊಕ್ಕಡೆ ಸಿನಿಮಾ ಮಲ್ಪಡತ ಮಲ್ಪುನ ಸಿನಿಮಲ್ಲ ಬರ್ಪಿನೆ ನಮ್ಮ ತೂಪ ಅಂಚಿತಿನ ದಾಲ ತೆರೆಂದಿನ ಕುಲು ಸಿನಿಮಾ ಮಲ್ತನೆ ಎಂಚಾವು ಪನ್ಪಿನೇನು ಕುಡ್ಲ ಕುಸಲ್ದ ಕುಲು ತೊಜಾರೆ ಬರೋದುಲ್ಲೇರು ಎದುಕುನ್ಗ ಮಲ್ಲ ತಾಕಿದ ಗೊತ್ತು ಅತ್ತು ಮೇಡಮ್ ಪಂಡ ಅತ್ತು అయితే హలో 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 పల్లె సార్ పల్లె ಕೇಂಡತಿ ಯಾನ್ ಲೊಕೇಶನ್ಗೆ ಎತ್ತಿ ಮೂಲಂತೂ ಒಟ್ಟು ನೆಟ್ವರ್ಕ್ ಒಂಚೂರು ಪ್ರಾಬ್ಲಮ್ ಉಂಡು ಓಕೆ ಒಂದು ಪ್ರೊಡ್ಯೂಸರ್ ಇತ್ತ ಬರ್ಪೇರು ಮೇಡಮ್ ಪ್ರೊಡ್ಯೂಸರ್ ಬಂಡ ಅರ ಬಂಡ ಒಂಜಿ ತಾರದ ತೋಟ ನರ್ನ ಕುಟುಂಬದ ತಾರದ ತೋಟ ಎತ್ತಿನಿಗೆ ಅಮ್ಮನ ಒಂಜಿ ಪಾಲ್ಡ್ ತಿಕ್ಕಿದಿ ನಾವು ಒಂಜಿ 2 ಎಕರೆ ತಾರ ತೋಟನ ಮಾರ್ದೆ ಒಂಜಿ ಕೋಟಿ ತಿಕ್ಕಿನಾರಿಗೆ ಅಂಚಾರಿಗೆ ಪಿಕ್ಚರ್ ಮಲ್ಪುಡು ಅನ್ಕೊಂಡು ಎಂದೆಟ್ಟು ಜತದಿನಾರು ಒಂಜಿ ಕೋಟಿನ ತಾರ ಬಾಡಿಗೆದೆಲ್ಲ ಪುತ್ತೂರು ಬಾಡಿಗೆದೆಲ್ಲ ಕುಲ್ತೀರು ಇಲ್ಲನ ಪೂರ ಮಾರಿರತ್ತ ಅಂಚ ಪಿಕ್ಚರ್ ಮಲ್ಪೋಡು ಬಾರಿ ಆಸೆ ಇಡುಲ್ಲೇರಾರು ಅಪ್ಪಗ ಯಾನ ಆರ್ಡನೆ ಬನ್ನಿ ಹೀರೋಯಿನ್ ಮಲ್ಪೋಡು ಹಿರಿಯನದು ಬಂದು ಹಿರಿಯನವರು ತೂಡು ಬಂತೀರಿ ಮೇಡಮ್ ಇರು ಲೊಕೇಶನ್ ಬರ್ಪಾರ ನೀರು ಅಂದ್ ಪ್ರೊಡ್ಯೂಸರ್ ಇಡೆ ಬರ್ಪೆ ಬಂತೀರಿ ಲೊಕೇಶನ್ ಕೊಂಚ ಇರು ಬರ್ತಾರ ನಾನು ಲೊಕೇಶನ್ ಸೆಂಡ್ ಮಲ್ಪ ಮೇಡಮ್ ಸೆಂಡ್ ಮಲ್ದೆ ಇದು ಆ ಲೊಕೇಶನ್ ಬಲಿ ಅವಲ್ಲಿ ಮೂಲೆ ಪಾತೀರ್ಗ ಓಕೆ ఎక్కడ వస్తున్నావురా ఎక్కడ వస్తాను అందు ಹಿರಿಯರು ಮಾರ್ರೆ ಎಲ್ಲ ಕತ್ತಾನೆ ಯಾನು ಏರ್ದು ಗೊತ್ತಾಯ್ತ ಮರೆ ಏರಿ ಕೋಡಿ ಪಾತೇನದಲ್ಲ ಕಾಸು ಬಾಡ್ನು ಡಬ್ಬಿಗೆ ಕಾಸು ಬಾಡ್ನಂತೆ ಪಿಕ್ಚರೇ ಕಾಸು ಬಾಡ್ನು ಪ್ರೊಡ್ಯೂಸರ್ ಯಾರೇ ಮಾರ್ರೆ ಪ್ರೊಡ್ಯೂಸರ್ ಸರ್ ತಾತ ಸರ್ ಒಂದು ವೇಷ నువ్వు వేసేస్తుంది బేలే డ్రెస్ మరి ఒక బేల అల్ప ఎంత ఆరే చెప్పున ఎత్త ఇరుత్తలు ಬೇಲೆ ಹೋಗುದಿಲ್ಲ ಬೇಲೆ ಬುಡಿಯರ ಆಪ್ಜೆತ್ತ ಮರೆ ಎಂಚಿನ ಸರ್ ಅಂದೇ ಸರ್ ಪಿಕ್ಚರ್ ಬರಡು ಇರ್ ಪಾಡ್ನ ಕಾಸದ ಪಿಕ್ಚರ್ ಬರಡು ಸರ್ ಬೊಕ್ಕ ತುಲೆ ಬೊಕ್ಕ ಈ ಡ್ರೆಸ್ ಹತ್ತಿರಿ ಇರ್ ಕೋಟು ಬೂಟು ಶೂಟ್ ಮಾಡೋದು ಇರ್ಕೋರಿ ಸತ್ಯ ಗ್ಯಾರಂಟಿ ತುಲೆ ಇರ್ ಒಂಜಿ ಕೋಟಿ ಮಾಡ್ದಾರತ್ತ ಸರ್ ಕಾಸು ಡಬ್ಬಲಾವತ್ತ ಡಬಲ್ ಗ್ಯಾರಂಟಿ ಆಪುನು ಸರ್ ಪಣ ತುಳು ಫಿಲ್ಮ್ ಗೊತ್ತುನ ತೈರಿಗೆ ತುಳು ಪಿಕ್ಚರ್ ಹೆಚ್ಚಿನ ಫಿಲ್ಮ್ ಸರ್ ಚಾ ಬಾರಿ ಶೋಕದ ಫಿಲ್ಮ್ ಒಂದು ಅವು ಕತೆ ಎಂಚಂಡು ಕತೆ ಬರು ಬರೆದಾತನು ಸರ್ ಕತೆ ಬರೆದಾತನ ಸ್ಕ್ರಿಪ್ಟ್ ಬರು ರೆಡಿ ಆತನು ಎಂಚಂಡು ಕತೆ ಎಂಚಂಡು ಎಂಚಿನ ಕತೆ ಸರ್ ಚಾ ಎಂಚಿನ ಕತೆ ಪಂಡ್ರೆ ಎಂಕು ನಾಳೆ ಮಗುರುಜಿ ಹೌದಾನೆ 10 ಶೋಕದ ಕತೆ ಸರ್ ಅಂದ ಸತ್ಯಮನ್ ಪಾ ಕತೆ ನೀರ್ಕೇಂಡ ಇರು ಬುಲಿಪಾರು ಅತ್ತು ಇಮೋಷನ್ ಇತ್ತಿನಂಚಿನ ಕತೆ ಅಪ್ಪನ ಬುರ್ಚಂದಿ ದಾನೆ ಯಾನು ಬುಲ್ತಂದ ಅತ್ತು ಈರು ಬುಲ್ತಾಡ ತೊಂದರೆಜ್ಜಿ ಪಬ್ಲಿಕ್ ಬುಲಿಪೋಡು ಅಂಚಿನ ಸ್ಟೋರಿ ಎಂಚಂಡು ಸ್ಟೋರಿ ಎಂಚಂಡು ಸ್ಟೋರಿ ಬಂದ್ಪೆ ಸರ್ ಬಾರಿ ಶೋಕದ ಸ್ಟೋರಿ ಎಂಚಿನ ಕತೆ ಸ್ಟಾರ್ಟಿಂಗ್ ಕತೆ ಸ್ಟಾರ್ಟ್ ಆಪುನು ಕತೆ ಸ್ಟಾರ್ಟ್ ಆನಾಗ ಇಂಚ ಲೈಟ್ ಇಂಚ ಆನಾಗ ಪುರಿ ಜಾಲ್ಡುಗಳು ಬುಲ್ತೊಂದು ಉಪ್ಪಿ ಜಾಲ್ಡುಗಳು ಬಜಾಗ ಬುಲ್ಪುಗ ಕಾಂಡೆದ ಪುಲ್ಯಕಾಂಡೆ ಬುಲ್ತೊಂದು ಪುನೇನವ್ರಿಗೆ ಆಮೇಲೆ ಎಲ್ಲದೇ ಕೇನ್ವಿ ಆನ ಬುಲಿಪುಗ ಆಯ್ ಬಲ್ತೊಂದು ಬರ್ತದೆ ಮನ ಕೈ ತಡೆ ಬತ್ತು ಬರ್ಪು ಕೇನ್ವಿ ಸರ್ ದಾಯ ಬುಲಿಪುನು ಆಯ್ನ ಸ್ಟೋರಿ ಪನ್ಪೆ ಸರ್ ಎಂಚಿನ ಸ್ಟೋರಿ ಗೊತ್ತಲ್ಲ ಆ ಸ್ಟೋರಿ ಕೇಂದ್ರದಾಯ ಕೂಡ ಬುಲಿಪೇರು ಶುರು ಮಾಡ್ಪಿ ಅಂದ ಬತ್ತಿನ ಎಲ್ಲ ಬುಲಿಪಿ
ಅಂಚಿನ ಸ್ಟೋರಿ ಸರ್ ಅಂತ ಅಡೇಗಿ ಕ್ಯಾಮರಾ ಸೀದಾ ಅಂಚಿ ಹೋಗ್ಬಿಡು ಕೊಡಿಗಿ ನಮ್ಮ ಕೊಡೊಂಜಿ ಸ್ಟೋರಿ ತಾಡಿ ಸ್ಟೋರಿ ತರಿತ ನಮ್ಮನೆ ಕೊಂಡೋಡ ಅಂದ್ರೆ ನಮ್ಮನೆ ಅವು ಕ್ಯಾಮರಾಮ್ಯಾನ್ ಉಳ್ಳೇರು ಈರ್ಕೊಂಡು ನೋಡಿದ್ಜಿ ಕ್ಯಾಮರಾಮ್ಯಾನ್ ಉಳ್ಳೇರು ಸರ್ ಮರ 1 ಲಕ್ಷ ಎಂದು ಆವತ್ತ ಮರ ಕಾಸು 1 ಕೋಟಿ ಪಾಡ್ದಾರತ್ತೆ ಸರ್ 1 ಕೋಟಿ ತುಲೆ ಡಬಲ್ ಆಪುಂಡು ಗ್ಯಾರಂಟಿದು ಪಂಡ ತುಳು ಫಿಲ್ಮು ತುಳು ತಗೊಳ್ಬರ ಬತ್ತ ತೂಪು ನಚ್ಚಿನ ಫಿಲ್ಮು ನನ್ನ ಬುಲ್ಪೇರತ್ತ ಮರ ತೂಲೆ ಸರ್ ಈ ಎಂಚಿನ ದಯ ಪೋಡಿವಾರು ಅವದಿ ಕ್ಯಾಮರಾ ಆಡೆಗೆ ಹೋಗ್ಬಿಡು ಅವಳು ಸರ್ ಸ್ಟೋರಿ ಸ್ಟಾರ್ಟ್ ಆಪಿನಿ ಸ್ಟೋರಿ ಅಲ್ಪನ ಸ್ಟೋರಿ ಅವಳು ಸ್ಟಾರ್ಟ್ ಆಪಿನಿ ಎಂತ ಸ್ಟೋರಿ ತುಲೆ ಸರ್ ಫಸ್ಟಿಗೆ ಪುಲಿಯ ಕಾಂಡದ ಸೀನ್ ಇಂಚ ಕ್ಯಾಮರಾ ಆನ್ ಅನ್ನಾಗ ഒരു ഹീറോ ಹೀರೋ ಅಯ್ಯ ತೆಮ್ಮಲತ್ತೊಂದು ಇಲ್ಲಾಡ್ದು ಜೆತ್ತಿನ ಅಳ್ತಿಲ್ಲ ಹಾಕೊಂಡು ಬರ್ಪಿ ತೆಮ್ಮಲತ್ತೊಂದು ಉಲ್ಲ ಹಿಡ್ದು ಬರ್ಪಿ ಮನ್ನಗ ಅಮ್ಮ ಅಡಿಗೆ ರೂಮ್ ಮುಡಿದು ಕೇಳು ಮಗ ಆ ತೆಮ್ಮ ಒಂಜಿ ವಾರ ಆಂಡು ಐಕೊಂಜಿ ಮರ್ದು ಕಾಣಲ್ಲ ಮಗ ಆ ತೆಮ್ಮ ನಂಚೆನೆ ದೀ వచ్చింది ಬೊಕ್ಕ ಪೋದು ಬನ್ನಾಗ ಮಗ ಮಧ್ಯಾಹ್ನ ಕಜಿಪ್ಪುಗು ಅಂಜಲ್ ಪತ್ತೊಂದು ಬಲ್ಲ ಮಗ ಅಂದು ಒಂಜಿ ಡೈಲಾಗ್ ಎಡ್ಡ ಒಂಜಿ ಬೇಜಾರ್ದ ಮೀನು ಮರ್ದು ಕಡಪುಡ್ನು ಮರ್ದಕ್ಕೆ ಪೋದು ಬನ್ನಾಗ ಈ ಅಂಜಲ್ ಪತ್ತೊಂದು ಬಲ್ಲ ಮಗ ಅಂದು ಅಂಜಲ್ ಕೆಮ್ಮುಗ ಅಂಜಲ್ ಮೂಗತ್ತ ಮಾರೆ ಕಜಿಪ್ಪುಗು ಕಜಿಪುಗು ಅಂಜಲ್ ಪತ್ತೊಂಬಲ್ಲ ಅಂದು ಅದಕ್ಕೆ ಅಂಜಲೇ ಓಡ ಮರ ಅಂಜಲ್ ಮೂತೆ ವಾಡ್ನ ಗಾಯ ಸರ್ ಕಾಸಿದ್ದ ಮರ ಇದು ಎಂಚಿನ ಸರ್ ಅಂಜಲ್ ಪಾಡ್ನ ಒಂಚೂರು ಸಿನಿಮಾ ಒಂಚೂರು ದುನ್ನ ತೋಜುನು ದುನ್ನಾಗಿ ಬೋಡದು ಐಕ್ ಸರ್ ಐಕ್ ಬೋಡದು ಸರ್ ಅಂದು ನನ್ನ ಬಂದು ಅಂಜಲ್ ಪಾಡ್ನಂಡ ಒಂಚೂರು ದುನ್ನ ತಿಕ್ಕೊಂಡು ಸರ್ ಸರಿ ಅಂದ್ ಸರ್ ಅಂಜಲಿಪ್ಪಡು ಅಂಜಲಿಪ್ಪಡು ನಾನು ಯಾನ ಪಂಡದು ಭೂತೇ ಬಾರ್ದು ಅಲ್ಪ ನಾದುನ ಬರ್ಚಿ ಮಾರೆ ಅದೇ ಅಂಜಲಿಪ್ಪಡು ಅಂಜಲಿಪ್ಪಡು ಬೊಕ್ಕ ಸರ್ ಎಂಚ ನೆಟ್ಟೊಂಜಿ ಮೂಜಿ ಬೆಟ್ಟು ಬರ್ಪುಂಡು ಸರ್ ಈ ಬೆಟ್ಟು ಮೂಜಿ ಬೆಟ್ಟು ಬರ್ಪುಂಡು ಸರ್ ಸ್ವಲ್ಪ ಫಸ್ಟ್ಗೆ ಒಂಜಿ 3/4 ಗಂಟೆದ ಬೆಟ್ಟು ಸರ್ 3/4 ಗಂಟೆದ ಬೆಟ್ಟ 3/4 ಗಂಟೆದ ಬೆಟ್ಟು ಹೆಂಚಿನ ಪೆಟ್ಟು ಸರ್ 3/4 ಗಂಟೆ ಐದು ಬೊಕ್ಕ ಇಂಟ್ರೋಲ್ ಅನ್ನ ಒಂಜಿ ಬೆಟ್ಟು ಅರ್ಧ ಗಂಟೆದ ಬೆಟ್ಟು 3/4 ಗಂಟೆ ಅರ್ಧ ಗಂಟೆದ ಬೆಟ್ಟು ಬೊಕ್ಕ ಕ್ಲೈಮ್ಯಾಕ್ಸ್ಗೆ ಒಂಜಿ 3/4 ಗಂಟೆದ ಬೆಟ್ಟು ಉಂಟು ಸರ್ 3/4 ಗಂಟೆದ ಬೆಟ್ಟು ಬೊಕ್ಕೊಂಜಿ ಒಂಜಿ ಬೆಟ್ಟು ಕಮ್ಮಿ ಅಲ್ಪರ ಆಪುಜಿ ಸರ್ ಕಮ್ಮಿ ಮಲ್ಪೋಡ್ದು 2,500 ರೂಪಾಯಿ ಕೊರೋಡ್ ಆಪುಂಡು ಇದು 2,500 ರೂಪಾಯಿ ಕೊರೋಡ್ ಆಪುಂಡು 2,500 ರೂಪಾಯಿ ಕೊಂಡು ಕಮ್ಮಿ ಆಪುಂಡ 2,500 ಕೊರ್ನದಂಡ ಅವು ಅಂಜಲ್ಗೆ ಬೋಡದು ಪೆಟ್ಟಾಯಿನಿ ಸರ್ ಅವಳು ಅಂಜಲ್ಗೆ ಆಯ ಕಾಸು ಕೊಡ್ತಿದ್ಜಾತ ಐಕೆ ಪೆಟ್ಟಾಯಿನಿ ಅವಳು ಕಾಸು ಕೊರ್ನದಂಡ ನಮ್ಮ ಪೆಟ್ಟು ಮಲ್ಪೋಡು ನಿಜ್ಜಾತ ಅಪ್ಪಡಿ ಎಲ್ಲ ಕಾಸು ಕೊಡ್ಪ ಪೆಟ್ಟು ಚೂರು ಕಮ್ಮಿ ಅಲ್ಪಲ ಪೆಟ್ಟ ಕಾಸು ಕೊರಿ ನಂಡು ಪೆಟ್ಟು ಕಮ್ಮಿ ಮಲ್ಪೋಡು ಅವಂದಿ ಬೊಕೊಂಜಿ ಪದ್ಯ ಬರ್ಕೊಂಡು ಸರ್ ಸಾಂಗ್ ಓ ಪದ್ಯ 4 ಸಾಂಗ್ ಬರ್ಕೊಂಡು 4 ಸಾಂಗ್ ಬರ್ಕೊಂಡು ಓ ಪುರ ಬಾರಿ ಶೋಕದ ಸಾಂಗ್ ಸರ್ ಎಂಚ ಪಂತಿರ್ ಗೊತ್ತುಂಡಿ ಅಂದ ಸಾಂಗ್ ನಮ್ಮ ಪಿಕ್ಚರ್ ಹೊಣ್ಣ ಸಾಂಗ್ ಬಾರಿ ಶೋಕದ ಸಾಂಗ್ ಸರ್ ಆ ಒಂಜಿ ಸಾಂಗ್ ಮೀನ್ ದ ಮಾರ್ಕೆಟೆಡ್ ಬರ್ಕೊಂಡು ಸರ್ ಮೀನ್ ದ ಮಾರ್ಕೆಟೆಡ್ ಬಿಡ್ತು ಬಿದೆ ವಾರಜ್ಜ ಮಾಡ ಅದು ಪಿಕ್ಚರ್ ಅಂಚ ಉಂಟು ಸರ್ ಈ ಮೀನ್ ದ ಮಾರ್ಕೆಟೆಡ್ ಈರ್ಕೊರ್ನ 2,500 ರೂಪಾಯಿ ಅಕ್ಕ ಕೊರ್ದು ಇಂಚ ತಿರ್ಕನಾಗ ಆಮೇಲೆ ಹೀರೋಯಿನಿ ಬಟ್ಟಿಡ್ ಬೂತಾಯಿ ಬತ್ತೊಂದು ಬರೋದು ಪೋಲ್ ಬೂತಾಯಿ ಆ ಹೀರೋಯಿನಿಗೆ ತಾಂಟುನು ಹೀರೋ ತಾಂಟನಾಗ ಬಟ್ಟಿಡಿತ್ತಿನ ಬೂತಾಯಿ ಚೆಲ್ಲು ನಿಂಚ ಬಟ್ಟಿಡ್ದು ಪೂಜೆಲ್ಲು ನತ್ತ ಮರ ಅತ್ತ ನಮ್ಮೇಟು ಬೂತಾಯಿ ಸರ್ ಹೆಚ್ಚಿನ ಮರ ದುಡ್ಡಿಜ್ಜಿ ಮರ ಆತ ಬೂತಾಯಿಗೆ ಒಂಚೂರು ಖರ್ಚು ಮಾಡ್ಕೊಡಂಬ ಸರ್ ಇದು ಅವಂದೆ ಅಂಚೆ ಚೆಲ್ಲುನು ಅವಳೊಂಜಿ ಸಾಂಗ್ ಸರ್ ಅವಳೊಂದು ಸಾಂಗ್ ಬುಕ್ಕೊಂಜಿ ಸಾಂಗ್ ನಮ್ಮ ಯಾನು ಮೀನು ಮಾರ್ನವಳು ಮಲ್ಪೊಡಂದಿತ್ತೆ ಮೀನು ಮೂರ್ನವಳು ನಮ್ಮ ಮೀನು ಮೂರ್ನವಳು ಮಲ್ಪೆರ ಆಪುಜಿ ಅವು ಕಾಂತಾರಾಗ ಪಾಡ್ದಾಂಡು ಕಾಂತಾರಾಗ ಅವೇ ಸಿಂಗಾರ ಸಿರಿಯೆ ಐಟ್ ಮೀನು ಮೂರ್ನ ಸೀನ್ ಉಂಡತ್ತೆ ಸರ್ ಅವು ಕಾಂತಾರಾಗ ಪಾಡ್ಡಿಂದು ಫಸ್ಟ್ ಯಾನ ಅಂದಪ್ಪ ಯಾನ ಎನ್ನ ಪಿಕ್ಚರ್ಗೆ ಸೆಟ್ ಮಲ್ತೀನಿ ಅವು ವೈಕ್ ಪಾಡಿ ಸರ್ ಅಂಚದ ಯಾನಿತ್ತೆ ಬೇತೆ ಅವು ಸೆಟ್ ಮಲ್ತೆ ಅವು ಮೀನ್ದ ಟೆಂಪ ಬತ್ತದ ಉಂಟುದಾನಾಗ ಹೀರೋಯಿನ್ ಮೀನ್ ದೆಪ್ಪೆರೆ ಹೋಗ್ಬೋದು ಸರ್ ಮೀನ್ ದೆಪ್ಪೆರೆ ಹೋನಾಗ ಅಡೆಗೆ ಒಂಜಿ ಪುಚ್ಚ ಬರ್ಪುನು ಪುಚ್ಚ ಬಂದಾಗ ಅವಳೊಂಜಿ ಸಾಂಗ್ ಸರ್ ಹೂ ಸಾಂಗ್ ಮಿಯಾ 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 ಪೂಚೆ ಅವು ಎಡ್ಡೆ ಸಾಂಗ್ ತಮಿಳ್ ಅದು ಅವು ಯಾನೇ ಹೊರ್ತೀನಿ ತಮಿಳ್ಗಳು ಯಾನೇ ಹೊರ್ತವೆ ಅವೇನಿತ ತುಳುಕೊಂಡು ಅವಂದಿ ಬಾರಿ ಶೋಕದ ಸಾಂಗ್ ಬಾರಿ ಶೋಕ ಬೈದನು ಸಾಂಗ್ ಅಂದನ್ನ ಕೇಡಿ ಉಂಟು ಬುಕ್ಕೊಂಜಿ ಅಣ್ಣ ಸರ್ ಒಂಜಿ 2.5 ಲಕ್ಷ ಒಂಜಿ ಡ್ರೋನ್ಗೂ ಖರ್ಚು ಹಾಪುಂಡು ನೀರು ಕೋರೋಡ್ ಹಾಪುಂಡು ಡ್ರೋನ್ ಬಂಡ ಅವು ಮಿತ್ತಿಡ್ದು ನಂಗೆ ಒಂದು ದೆಪ್ಪೆರೆ ಮಿತ್ತಿಡ್ದು ಪೂರ ನಂಗೆ ವಿಡಿಯೋ ಮಲ್ಪೋಡ್ದಂಡ ಡ್ರೋನ್ ಬರ್ತಿ ಮಿತ್ತಿಡ್ಬೋದು ಬೋರ್ಡು ಸರ್ ನಾನು ಕಾರ ಮಿತ್ತಾರ ಬೇತಾ ಒಂದು ಕ್ಯಾಮರಾ ನಡ ಕೋರ್ದು ಕಡಪಡ್ಲಿ ಮಿತ್ತಿರು ಬುರ ಅಂದೆಪ್ಪೆ ಇರ್ದೆಪ್ಪರ ಅಂಚ ಆಪುಂಡ ಅಂಚ ಮಲ್ಪೊಲಿ ಕಾಸು ಕಮ್ಮಿ ಕರ್ತೀನಿ ಮುಗಿಯೋಡು ಬೊಕ್ಕ ಒಂಜಿ ಸಾಂಗ್ ನಮ್ಮ ಸಿಂಗಾಪುರ ಮಲ್ಪೊಡ ಆಪುಂಡು ಸರ್ ಸಿಂಗಾಪುರ ಬೋರ್ಡ್ ಸರ್ ದಾಯ ಗೊತ್ತಲಿ ಅವಳು ಹೀರೋಯಿನಿ ಅವು ಪಣ್ಣ ಜಾಗೆ ಪಂಡ ಫುಲ್ಲು ನಮ್ಮ ಮೀನು ನುಂಗೆರ ಬಾರ್ದು ಉಪ್ಪುಂಡು ಸಿಂಗಾಪುರ ಐತ ನಡುಟೆ ಹೀರೋಯಿನಿ ಇಂಚ ಬರ್ಪುಂಡು ಒಂಜಿ ಸೀನ್ ಅವು ಎಡ್ಡೆ ಸಾಂಗ್ ಅವು ಕುಂದಾಪುರ ಮಲ್ತನ ಆಪುಜವು ಕಾಂತಾರ ಮಲ್ತದ ಆತನ ವೈರಲ್ ಆತನವು ಕಾಂತಾರ ಮಲ್ತಿರತ್ತ ನಮ್ಮ ಸಂಘ ಮಲ್ಪಗಣ ಗುರುಪುರ ನಮ್ಮ ಸಿಂಗಾಪುರ ಬೋರ್ಡ್ ಬಾರ್ದು ಮಲ್ಪಗಣ
ಅವ್ನು ಮೀನು ನುಂಗಾರ ಜಾಗ ಇತ್ತು ನಾನು ಮಲ್ಪೋಲಿ ಸರ್ ಕಮ್ಮಿ ಡೌನ್ ಅವ್ನು ಮಲ್ತಾನೆ ಕಮ್ಮಿ ಡೌನ್ ಓಕೆ ಓಕೆ ಅವ್ನು ಒಂದು ಕೇಡಿ ಉಂಟಾ ಕೇರೆ ಕೇಡಿ ವಿಲನ್ ವಿಲನ್ ಒಂಜಿ ರೋಲ್ ಉಂಟು ಸರ್ ಒಂಜಿ ರೋಲ್ ಉಂಟು ಕೇಡಿ ಇತ್ತಿನ ಇನ್ನು ಎನ್ನ ಜನ ಕೂರು ಹೌದು ಸರ್ ಕೇಡಿ ಇತ್ತಿನ ನಾವು ಎನ್ನ ಜನ ಕೂರು ಆಕ್ಟ್ರ್ ಎಡ್ಡೆ ಆಕ್ಟ್ರ್ ಅಂದದ ಆಕ್ಟ್ರ್ ಬೊಕ ನನ್ನೊಟ್ಟಿಗೆ ತಾರೆ ದೆಪ್ಪರಾರ್ನ ಚಿನ್ನ ಸರ್ ತಾರೈ ದೆಪ್ಪುನ ಇಬ್ಬರು ಆಕ್ಟಿಂಗ್ ಬರುವ ಸರ್ ತಾರೈ ದೆಪ್ಪುನ ಇಬ್ಬರು ಆಕ್ಟಿಂಗ್ ಮಲ್ಪರಾವ ನಿಕ್ಲ ಇಟ್ಟೆ పోయిన ಮಗ ನಿಕ್ಲೆ ಪ್ರತಿಭೆ ಉಂಡು ಬಂದು ತೂಪಿದಾರೆ ನಿಕ್ಲೆ ಬಂದು ಆಯ್ತು ತಾರ ದೆಪ್ಪನ ಆಯ್ತಾ ಗುರಿ ಒಕ್ಕನ ಆಯ್ತಾ ಮೀನು ಮಾರನ ಆಯ್ತಾ ಅಂದು ನಿಕ್ಲೆ ಅವಕಾಶ ಕೊರ್ಲೆಯಾ ತೂಲ ಎಂಚಿನ ಟ್ಯಾಲೆಂಟ್ ತೂಲ ಬಡ್ಡ ನೀ ಗೊತ್ತಿತ್ತು ಅವ ಬತ್ತಾಯ್ತಾ ಬತ್ತಾನೆ ಅಣ್ಣ ಪತ್ತೊಂದು ತಾರೆ ಉಂಟು ಆಣತಾ ಒಂದು 4 ತಾರೆ ಉಂಟು ಅವೇ ಅವ್ರ ಅಪ್ಪ ದೆತ್ತಿದೆ ನಿಂಚೆ ಬರ್ಪ ಅಪ್ಪ ಒಂದು ವಿಷಯ ಗೊತ್ತಲ್ಲ ದಾದಾ ಈ ಕೇಡಿ ಏರಿ ಈ ಕೇಡಿ ಹೋಯ್ತು ಪಿಕ್ಚರ್ ಓ ವಿಚಾರದೆ ಕೋಟೆ ನಮ್ಮ ಪಾತ್ರ ಜನ ಮರ ಪಿಕ್ಚರ್ ವಿಷಯ ಕೋಟೆ ಪಾತಿರ್ನ ಈ ಜನದ ಪಿಕ್ಚರ್ ದಿಪ್ಪನ ಜನ ಈ ನಮಸ್ತೆ ಈ ಕೇಡಿ ಪಂಡ ಹುಷಾರ್ಲಿ ಯಾನೊಂಜಿ ವಿಲನ್ಗೆ ಬೇತನ್ ಜನನ ರೆಡಿ ಮಾಡ್ತಿದ್ದಿತ್ತೆ ಅವು ನಮ್ಮ ಕನ್ನಡದ ಒಂಜಿ ಎಡ್ಡೆ ಆಕ್ಟ್ರ್ ಅತ್ತ ಯಾನು ಅತ್ ಮೇರ್ ಬಂದ್ಕೊಂಡು ಹೀರೇನೆ ಮಲ್ಪೋಡು ಪ್ರೊಡ್ಯೂಸರ್ ಐನ್ ಹಿಡ್ದವ್ರ ಇಂಕ ದಾದ ಮನ್ಪರ್ಲ ಕಾಸು ಬಡ್ನೆ ಅಣ್ಣತ್ತ ಈರ್ ಬರ್ನತ್ತ ಯಾರು ಬಡ್ನತ್ತ ಈ ಕೇಡಿ ಅವನ ಇರ ಮಲ್ಪೋಲೆ ಎತ್ತ ಅಂದ್ ಯಾ ಮಲ್ಪೊಲಿ ಕೇಡಿ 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 ಬಂಡ ವಿಲನ್ ವಿಲನ್ ಮಲ್ತೇನ್ ಬಂಗೊಂಡು ಕಷ್ಟ ಉಂಡು ಕಷ್ಟ ತಾರೆಗೆ ಬಿತ್ತೋರ್ನಾತ್ ಮಲ್ಲ ಕಷ್ಟ ಉಪ್ಪ ಅಂತ ಪಿಕ್ಚರ್ ಅಂಚತ್ತು ಸರಿ ಆಕ್ಟಿಂಗ್ ಮಲ್ಪೋಡು ಆಕ್ಟಿಂಗ್ ಯಾಕೆ ಮಲ್ತೆ ಐಕ್ ಹೊಡ್ದ ಅತ್ತ ಮಲ್ಪುನೆ ಕತ್ತು ನಮ್ಗೆ ಎಲ್ಲಿ ಒಂಜಿ ಲುಕ್ ಟೆಸ್ಟ್ ಒಂಜಿ ಮಲ್ತನಾಂಡು ಎಲ್ಲಿ ಒಂಜಿ ಸ್ಕ್ರೀನ್ ಟೆಸ್ಟ್ ಮಲ್ಪೇರುಂಡು ಟೆಸ್ಟ್ ಮಲ್ತೇನ್ ನಾನೊಂಜಿ ಪಡಿಕೆ ಟೆಸ್ಟ್ ಬಾಕಿ ಉಂಡು ಅವೆಲ್ಲ ಕೊಡ್ಕೊಡ್ತಿ ಅವತ್ತು ಸರಿ ಇರ್ನ ಆಕ್ಟಿಂಗ್ ಎಲ್ಲಿ ಒಂಜಿ ಟೆಸ್ಟ್ ಮಲ್ಪೇರುಂಡು ಆಕ್ಟಿಂಗ್ ಟೆಸ್ಟ್ ಮಲ್ಪೋಲಿ ಆಕ್ಟಿಂಗ್ ಟೆಸ್ಟ್ ಮಲ್ತದ ಯಾನ್ ಓಕೆ ನಂಡ ಓಕೆ ಸರ್ ಸರ್ಲಪ್ಪ ಪಂಡ ಯಾನು ಹೀರೋಯಿನ್ ನಂಬುದು ಯಾನು ಪೊಕ್ಕಡೆ ಹೌದಾ ಹೀರೋಯಿನ್ ಟೆಸ್ಟ್ ಹೀರೋಯಿನ್ ಹಾಯ್ ಪಂಡ ಹಾಯ್ ಸರ್ ಓಕೆ ಒಂದು 6 ಒಂದು ಪ್ರೊಡ್ಯೂಸರ್ ಓ ಹೆಲೋ ದಾದಿ ಸರ್ ಎಲ್ಲ ತೂತಿದ್ದೀರತ್ತ ಮಾರ ಇಚ್ಚಿನ ಕರ್ಮ ಬಿಡ ಅವು ಅಂಚೆ ಬುರ ಆಪುಂಡು ಪಿಕ್ಚರ್ ತಗೊಳತ್ತ ಮೇಡಮ್ ಹಾ ಯಾ ಸರ್ ತುಳು ಪಿಕ್ಚರ್ ಓ ತುಳು ಸಿನಿಮಾದೆ ಓಕೆ ಸಾರಿ ಇಂದಿ ಪಿಕ್ಚರ್ ಕಲತ್ತೆ ಓಕೆ ಮತ್ತೆ ಅಟ್ಲೆ ಬುರ ಗೊತ್ತಿಜ್ಜಿ ಅವಂಚನೆ ಅವು ಬಂಡ ಹೀರೋಯಿನ್ ನಕ್ಲು ಅಂತ ಅಂಚೆ ಅಂಚನೆ ಮಂಡ ಅಂಚತ್ತು ಪಿಕ್ಚರ್ ಬಂಡ ಆಕ್ಟಿಂಗ್ ಅಂದಿ ಇದು ಪಕ್ಕಡೆ ಅವು ಇಪ್ಪಡು ನಂಗೆ ಪರೀಕ್ಷೆ ಅನ್ಬಿಡಿ ಬೇಗ ಬೇಗ ಮೇಡಮ್ ಒಂದು ನಿಮಿಷ ಓಕೆ ಕ್ಯಾರಿ ಆನ್ ಸರ್ ಐ ಕ್ಯಾನ್ ವೇಟ್ ಓಕೆ ಇಂದು ಇರು ಒಂಜಿ ಎಲ್ಲಿ ಅನು ಇರೇನು ಒಂಜಿ ಟೆಸ್ಟ್ ಮಲ್ಪ ಇರ ಆಕ್ಟಿಂಗ್ ಎಂಚ ಬರ್ಪುಂಡು ಟೆಸ್ಟ್ ಮಲ್ಪುನ ಅವಂದಿ ಟೆಸ್ಟ್ ಮಲ್ಪು ನೆಟ್ ಲಾಸ್ಟ್ ಸೀನ್ ಒಂಜಿ ರೇಪ್ ಮಲ್ಪುನ ಸೀನ್ ಉಂಡು ರೇಪ್ ಮಲ್ಪುನ ಆ ರೇಪ್ ಮಲ್ಪುನ ಸೀನ್ ಒಂಜಿ ಇರು ಮಲ್ಪೋಡು ಏರಿ ಇರು ರೇಪ್ ಮಲ್ಪರೆ ಯಾನು ಇರು ವಿಲನ್ ನಂದು ವಿಲನ್ ರೇಪ್ ಮಲ್ಪುನ ಒಂಜಿ ಸೀನ್ ಉಂಡು ಬಲೆ ಮೇಡಮ್ ಓಡಿಗ್ಯಾ ಓಡಿ ಅವು ಸೀನ್ ತೋಜಾವಡ ಓಜಾರ ಆಕ್ಟಿಂಗ್ ಮಲ್ತ ತೋಜ ನಾನು ಓಡೆ ಸೀದಾ ಹೋಗು ಮಾರಿ ಎಂಚಿನ ಸರ್ ಅಂದು ಎಲ್ತು ದಿಗದೀನಿ ಆಕ್ಟಿಂಗ್ ಮಲ್ಪೋಚ ಆಕ್ಟಿಂಗ್ ಮಲ್ಪರಂದೆ ಅಂಚೆ ತಲ ಬೋಡುಂದಿಜ್ಜಿ ಮಗ ಕಾಲಿ ಒಂಜಿ ಆಕ್ಟಿಂಗ್ ಮಲ್ತನಾಂಡ ರೇಪ್ ಮಲ್ಪಲೆ ಆಕ್ಟ್ ಮಲ್ಪಲಿ ಅವೆಂಚ ಜನ ಇಜ್ಜಿಂಡು ಒಂಜಿ ಆಕ್ಟಿಂಗ್ ಮಲ್ಪುನಂಚ ಎದುರುಡು ಒಂಜಿ ಜನ ಬೋಡನ್ನ ಆಕ್ಟಿಂಗ್ ಅಂಚ ರೇಪ್ ಮಾಡ್ಬಿಡಲ್ಲ ಒನ್ನೆ ರೇಪ್ ಮಾಡ್ಬಂದು ಬೋಡತ್ತ ಅಂದಿ ಜನ ದಾದನ ಬೋಡತ್ತೆ ಏರುಲ್ಲಿ ಎಂದೆ ಹೂವ ತಾರದ ಮುದ್ದೆಲ್ಡು ಒಂಜಿ ಮಟಾಲು ಬರುತ್ತಜ ಅಂದಿ ಐನು ಹೋಯ್ತು ಅಲ್ಲಿಗೆ ಬೋಡ ಪೋಲೆ ಹೋಯ್ತು ಅಲ್ಲಿ ರಪ್ಪ ಹೌದು ಮಟಾಲ್ ಹೋಯ್ತು ಮಡಲ್ದ ಇದು ರೇಪ್ ಮಲ್ಪೇರೆ ಮಡಲ್ದ ಹಾಂ ಮಡಲ್ದ ಮಾಯ್ಪ್ ಮಲ್ಪನಾಗಿಂತ ರೇಪ್ ಮಲ್ಪಳರ ಆಕ್ಟಿಂಗ್ ಐತಿ ಆಕ್ಟಿಂಗ್ ಕಂತಾರ ಇನ್ನು ಪತ್ತೊಂದ್ಲಿ ಸರ್ ಪತ್ತೊಂದ್ಲಿ ಬಿಡ್ಲಿ ಇಂಚ ಪತ್ತೊಂದ್ಲಿ ದಾದಾ ಒಂದು ಮಡಲ್ ಮಡಲತ್ತು ಮಗ ಪೊಣ್ಣು ಮಡಲ್ ಇಪ್ಪಿ ಪೊಣ್ಣು ಮಾಡ ಖಾಲಿ ಮಡಲ್ ಮಾರ ಕಾಲಿ ಮಡಲ್ ಮಡಲ್ ಇಂದೇನು ಇರು ಮಂಡೆ ಹಿಡ್ದೀವಲ್ಲಿ ಇಂದು ಪೊಣ್ಣು ಬಾರಿ ಪೊರ್ಲುದ ಪೊಣ್ಣು ಇಂದೇನು ರೇಪ್ ಮಲ್ಪೊಡಿದು ಇಂದೇನು ಇರು ರೇಪ್ ಮಲ್ಪುಲೆಕ್ಕ ಇದು ಆಕ್ಟಿಂಗ್ ಮಲ್ಪುನು ಆಕ್ಟಿಂಗ್ ಹೌದಾ ರೇಪ್ ಮಲ್ಪರೆ ಯಾನ್ ಆಕ್ಷನ್ ಬಂದಿವಕ್ಕ ಇರು ಸ್ಟಾರ್ಟ್ ಮಾಡ್ಬೋಡು ಓಕೆ ಗೊತ್ತುಂಟ ರೇಪ್ ಆಕ್ಟಿಂಗ್ ಎಡ್ಡಾಣದಂಡ ಗ್ಯಾರಂಟಿ ಇರು ಅವಂದಿ ಆಕ್ಟಿಂಗ್ ಎಡ್ಡಾಣದಂಡ ಅವಂದಿ ಸರ್ ಅವತ್ತ ಸರ್ ಓಕೆ ಕ್ಯಾಮರಾ ರೋಲಿಂಗ್
ಆಕ್ಷನ್ ಲಕ್ಲೆ ಮೇಡಮ್ ಲಕ್ಲೆ ದೇವೋ ನಮ್ಮ ಓ ಮಾಡಿ ಓ ನಬ ಓಟೆ ಹೋಗ ಜಾಗ್ರತೆ ಓ ಇದಾದ ಮಾಡ್ಕುಣ್ಯ ಓ ಮೆಲ್ಲಂಬ ಓ ಇದ್ದ ಅಲ್ಲ ತಾರೆ ತಗುರಿ ಓ ದೇವ ಹೆಂಚಿನ ಮರೆ ಕಿಂಚಿನ ಒನ್ನೊಂದ ರೇಪಿ ಅಬ್ಬಿ ವಾ ಅರ್ಬುದಿ ಹಾಗಡ್ಡ ಆಕ್ಟಿಂಗ್ ಗೊತ್ತಿಲ್ಲದ ಆಕ್ಟಿಂಗ್ ಭಯಂಕರ ಹೆಡ್ ಆಕ್ಟಿಂಗ್ ಮಾಡ್ತೀವಿ ಹೆಡ್ ಆಕ್ಟಿಂಗ್ ಅಂದಪ್ಪ ಸರಿ ಒಂಜಿ 27ನೇ ಸೀಂಡ್ ಇದು ಒಂಜಿ ರೇಪುಂಡು ಏನಂದ್ರೆ ಫೋನ್ ಈರದಿ ರೇಪತ್ತಿ ಈರೊಂಜಿ ರೇಪ್ ಮಲ್ಪೆರೆ ಯಾನ್ ರೇಪ್ ಮಾಡ್ಬಾರ್ದು ಅನ್ನಂದು ಯಾನ್ ಒಲ್ಪ ರೇಪ್ ಮಾಡ್ಬಾರ ಪಂಡ ಎಲ್ಲೆ ಸೀನ್ ಸರ್ ಈರೆಗ್ ಒಂಜಿ ಒಲ್ಪ ರೇಪ್ ಒಲ್ಪ ತಾರದ ಮುದ್ದೆಲ್ಡು ತಾರದ ಮುದ್ದೆ ರೇಪ್ ಮಲ್ತೊಂದು ಪಾರು ಅಪ್ಪ ಈರ್ನ ತಾರುಂಡತ ತಾರೆಗೆ ತಾಗದು ಒಂಜಿ ತಾರಾಯಿ ಬರುದು ಸೈಪಾರು ಏರ್ ಸೈಪ್ನ ಸೈಪ್ ಈರ್ ಸೈಪ್ ನತ್ತು ಹೀರೋ ಹೀರೋ ಅಲ್ಪೆ ಹೀರೋ ಇಲ್ಲ ಉಪ್ಪಿ ಯಾನ ಮಾಡ್ತಂದು ಅಯ್ಯ ಒನಸು ಅಂಜಲ್ಡು ಒನಸು ಅಂತ ಉಪ್ಪಿ ಹಾಡಿಗಳ ಅಂಜಲ್ಲ ಲಿಂಕ್ ಸರ್ ಲಿಂಕ್ ಫಸ್ಟ್ ಮೂಲ ಅಂಜಲ್ ಕೊನತ್ತೇನಾ ಅವು ಕಜಿಪುದು ಲೆವೆಲ್ ಉಂಡು ಸ್ಟೋರಿ ಡ್ಯಾಪಲ್ಲ ಲಿಂಕ್ ಬೋಡು ಹೌದಾ ಅಂಚ ಲಿಂಕ್ ಉಂಟು ಅವಳು ಅಂಜಲ್ಡು ಉನ್ನೊಂದುಪ್ಪಿ ಆಯ್ತು ತಾರಾಯಿ ಬರುದು ಸೈಪಿ ಕತೆ ಎಂಚಂಡು ಸರ್ ಕತೆ ಎಂಟೆ ಒಂಜಿಲ ಈರ್ ತೂಲೆ ಒಂಜಿ ಕೋಟಿ ವಾಡ್ನ ಡಬಲ್ ಆಪುಂಡು ಹೌದಿ ಸಾರಿ ಮೇಡಮ್ ಪಾತೆ ಓಕೆ ಸಾರಿ ಮೇಡಮ್ ಸಾರಿ ಪಾತೆ ಇರೋದು ಓಕೆ ಸರ್ ಮೇಡಮ್ ಇದಕ್ಕೆ ಗೊತ್ತುನತಿ ಫಿಲ್ಮು ತುಳು ಫಿಲ್ಮು ಎಟ್ ಒಂಜಿ ರೇಪು ಸೀನ್ ಉಂಡು ಓಕೆ ಆಯ್ತು ಮೇಡಮ್ ಓಕೆ ನೋ ಪ್ರಾಬ್ಲಮ್ ಇಟ್ಸ್ ಕಾಮನ್ ರೈಟ್ ಓಕೆ ಬೇಬಿ ಅಪ್ಪನ್ನು ಓದ್ತಾನೆ ಆ್ಯಕ್ಟಿಂಗ್ ಆ್ಯಕ್ಟಿಂಗ್ ಅವ ಹಾಪುಂಡು ಮೇಡಮ್ ಒಂಜಿ ರಡ್ಡು ಕಿಸ್ತದ ಸೀನುಲ್ಲ ಓಕೆ ನೋ ಪ್ರಾಬ್ಲಮ್ ಅದೇ ಓಕೆ ಮಾಂತಗಳ ರೆಡಿ ಆದ ಇವತ್ತು ನಾನು ಅಂಚತ್ತಿ ಅವು ಆ್ಯಕ್ಟಿಂಗ್ ಅಂಚೆನೆ ಆ್ಯಕ್ಟರ್ ಆಯ್ನ ಹಿಡಿದಕ್ಕೆ ಪೂರ ಗೊತ್ತು ನೋಡಾಪುಣು ಗೊತ್ತಾಯ್ತು ಸರ್ ಮೇಡಮ್ ಪಲ್ಲೆಕ ಎಂಕತ್ ಎಂಕಿಗೆ ಅನ್ಕೆಲ್ಲ ಫಿಲ್ಮ್ ಮುಟ್ಟು ಬೇರೆ ಬೇಡದು ಇರು ಪೂರ ಫಿಲ್ಮ್ ಮಲ್ತಾರೆ ಮೇಡಮ್ ಯಾನ್ ಇಂಗ್ಲಿಷ್ ಮಲ್ದೆ ಓ ಇಂಗ್ಲಿಷ್ ಸುರೇಶ್ ಶೆಟ್ಟರ್ ಇಂಗ್ಲಿಷ್ ಮಲ್ತೀರಿ ಹೆಲೋ ಸರ್ ಯಾನ್ ಇಂಗ್ಲಿಷ್ ಐಟ್ ಮಲ್ತೆ ತುಳು ಟು ಇಂಗ್ಲಿಷ್ ಸಿನಿಮಾ ಮಲ್ದೆ ಒಂದು ಇಂಗ್ಲಿಷ್ ಹಾಲಿವುಡ್ ಸಿನಿಮಾ ಟೈಟಾನಿಕ್ ಫಿಲ್ಮ್ ನೋಡಿರಿ ಏನ್ ಆಕ್ಟ್ ಮಲ್ದೆ ಅಂದ ಸರ್ ಟೈಟಾನಿಕ್ ಮಲ್ದಾರೆ ತೇರಿ ಮೇಡಮ್ ಐಟೆ ಓ ಊರೋಲು ಎಂಕ ಅಂದಾಜ ಟೈಟಾನಿಕ್ ಮಲ್ಲ ಒಂಜಿ ಪಾಟಿಯ ಒಂದು ಪುಡತೆ ಶಿಪ್ಪುಡು ಅಲ್ಪ ಬರೀಟ್ ಕುಲೊಂದು ತಿನ್ನೊಂದು ಪುನಿಯಾನ್ ಬರೀಟ್ ಕೊಲೊಂದು ತಿನ್ನೊಂದು ಪುನೀರು ಶೋಕದ ಪಿಕ್ಚರ್ ಮೇಡಮ್ ಅವು ಎಂಕ್ ಇತ್ತಲ್ಲ ಅವು ಕಣ್ಣೆದುರು ಬರ್ಪುಣ ಆ ಶಿಪ್ಪೊಂಜಿ ಮುರ್ಕುನ ಸೀನ್ ಉಂಡತಿ ಮೇಡಮ್ ಸೂಪರ್ ಅವು ಅಮೇಜಿಂಗ್ ವಂಡರ್ಫುಲ್ ವಂಡ ಬಾರಿ ಶೋಕ ಆತ ನಾವು ಅವು ಈ ಶಿಪ್ಪು ಮುರ್ಕುನ ಉಂಡತೆ ಮೇಡಮ್ ಒಂಜಿ ಇಂಚ ಮಲ್ದಿ ಇருந்து ಅವು ದಾದ ಸಂಗತಿ ಗೊತ್ತಿದೆ ಯಾನ್ ಕುಲ್ಲದು ಮಾರುತಿ ತಿನ್ನೊಂದು ಉಪ್ಪೇತೆ ಮಾರುತಿ ಯಾನ್ ಅಲ್ಪ ಶಿಪ್ಪುಡು ಬರೀಟ್ ಪೋದು ಉಬ್ಬೇರೆಂದು ಪೋಯ್ನಿ ಶಿಪ್ಪುದ ಬರೀಕ್ ಉಬ್ಬೇರೆಂದು ಪೋಯ್ನಿ ಶಿಪ್ಪುಗೆ ಎನ್ನ ದುನ್ನ ತಡೇರಾವನಂತೇಳಿ ಪುಳಕ ಮಗರ್ದಿ ಓ ಶಿಪ್ಪು ಮಗರ್ದಿನ ಅಂಚ ಯಾನ್ ಮಾರುತಿ ಬೇರೆ போய் ನೆಟ್ ಮಗರ್ನಿ ಓ ಅಪ್ಪ ಶಿಪ್ಪುನ ಮಗತವಾಡ ನೀರು ಯಾನಿ ಅದಾ ಎಡ್ಡೆ ಆತಿ ಐಟ್ ಡೈಲಾಗ್ ಇಜ್ಜನ ಮೇಡಮ್ ಇದಕ್ಕೆ ನೀರು ಮುರ್ಕಿ ಮಗ ಡೈಲಾಗ್ ಎಂಚಿನಿ ಅವ್ವ ನೀರು ಮುರ್ಕಿ ಹಿಡಿದು ಗುಳ್ಳೆ ಬರಪುಣ ಡೈಲಾಗ್ ಇಜ್ಜಿ ಅಡ ನೀರು ಮುರ್ಕುಣಿಗೆ ತುಂಬ ಡೈಲಾಗ್ ಇಜ್ಜನ ಮೇಡಮ್ ಸುಮಾರು ಡೈಲಾಗ್ ಇತ್ತೆ ಡೈಲಾಗ್ ಇತ್ತು ಸುಮಾರು ಇತ್ತಲ್ಲ ಮೇಡಮ್ ಎಂಕತ್ತು ನೆರೆ ಬೋಡದು ಒಂಜಿ ಡೈಲಾಗ್ ಆಯ್ತಾ ಒಂಜಿ ಡೈಲಾಗ್ ಓಕೆ ಪನ್ಕ ಕೆಲ್ಲೆ Passenger attention please. The train number 305156 Matseganda Express arriving soon on the platform number 3. ಒಂದು ಡೈಲಾಗ್ ಎಂತೇನು ಓಲು ಪುತ್ತೂರು ರೈಲ್ವೆ ಸ್ಟೇಷನ್ ಎಂದರ ಅವು ಟೈಟಾನಿಕ್ ಡೈಲಾಗ್ ಐನ ಪುತ್ತೂರು ಸ್ಟೇಷನ್ ಬಾಡ್ದಿ ನಾಕಲು ಡೈಲಾಗ್ ಟೈಟಾನಿಕ್ ವೆರಿ ಗುಡ್ ಸಬಾಸ್ ಈ ನಮ್ಮನೆ ರೇಪು ಮೆಲ್ಲ ಕಿಂಚಿನ ಸರ್ ಗಾಯ ಕೊಡ್ತೇನೆ ಸಾರಿ ಓಲು ತೈನ್ ಮೇಡಮ್ ಅವಿ ನಾವು ಲ್ಯಾಂಗ್ವೇಜ್ ಮಲ್ದೆ ಯಾನ ಬುಕ ತಮಿಳ್ ಮಲ್ದೆ ಸರ್ ಓ ತಮಿಳ್ ಮಲ್ದಾರ ಮಲ್ದೆ ತಮಿಳ್ ಓ ಫಿಲ್ಮ್ ಮೇಡಮ್ ಎನ್ನೈ ತಾಂಡಿ ವರುವಾಯ ಹೋಗ್ಬೋಡು ಅವು ಗಂಟೆ ಮುಟ್ಟಾಯಿನ ಬಾರಿಟ್ಟು ಓಡೆ ಮುಟ್ಟವನು ಎಣ್ಣೆ ಓಡೆ ಮುಟ್ಟವನು ಎಣ್ಣೆ ತಾಂಟದ ಮಗ್ತವಾಡ್ದಾತ ಜಾವನು
ಆತು ಆಯ್ತು ಇಟ್ ಸಿನಿಮಾ ಸರ್ ಆಹಾ. ಐಟ್ಲ ಮಸ್ತ್ ಡೈಲಾಗ್ ಇತ್ತು ಒಂದ ಊಟ ಡೈಲಾಗ್ ಮೇಡಮ್ பயணிகள தெளிவான கவனத்துக்கு ட்ரெயின் நம்பர் 305612 ಪ್ಲಾಟ್ಫಾರ್ಮ್ ನಂಬರ್ 3க்கு இப்ப வரப்படப்படுது ಅವಡೆಲ್ಲ ಏನಕ್ಕೆ ಕೋಳು ಕೊಯಮತ್ತೂರು ಆತಾ ಕೊಯಮತ್ತೂರು ರೈಲ್ವೆ ಸ್ಟೇಷನ್ ರೈಲ್ವೆ ಸ್ಟೇಷನ್ ಆತಾ ಅವು ತಮಿಳ್ ಪಿಕ್ಚರ್ದವು ತಮಿಳ್ ಪಿಕ್ಚರ್ದ ಡೈಲಾಗ್ ಅವಳು ಕೊಯಂಬತ್ತೂರು ರೈಲ್ವೆ ಸ್ಟೇಷನ್ ಪಾಡ್ತೀನಿ ಅವಳು ಬುಕ್ ಹಿಂದಿಡ್ ಮಲ್ದೆ ನಾರಿಯಲ್ का पानी ओ ಸಿನಿಮಾದ ಪುದರ್ ನಾರಿಯಲ್ का पानी का पानी ಅವು ಕಾಲಾ ಪಾನಿ ಆತಾ ಕಾಲಾ ಪಾನಿ ಬೇತೆ ಒಂದು ನಾರಿಯಲ್ का पानी ಬೇತೆ ಒಂದ ಐಟ್ ಡೈಲಾಗ್ ಇತ್ತನ ಹಿಂದಿಡ್ ಐಟ್ಲ ಡೈಲಾಗ್ ಇತ್ತ यात्रियों कृपया ध्यान दीजिए द ट्रेन नंबर 3 6 7 8 9 10 अभी आ रही है प्लेटफॉर्म नंबर 4 पे आप खड़े रहे ಯಾವ ಬೊಕ್ಕ ಬಾಕಿತ್ನ ಗೊತ್ತುಂಡು हाँ ಎಂಚಿನ ಮಲಬಾರ್ ಎಕ್ಸ್ಪ್ರೆಸ್ ಅಭಿ ಆ ಚುಕಿ ಹೈ ಆತಾ ಅವೇತ ಡೈಲಾಗ್ ಈಗೇಂತನ ಜಾನಕೆ ಅಂದೆ ಸ್ವಲ್ಪ ಕುರ್ಲಾಡು ಇದು ನಮ್ಮ ತುಳು ಪಿಕ್ಚರ್ ಮರ ತುಳು ಪಿಕ್ಚರ್ ತುಳುಟುಲ ಡೈಲಾಗ್ ಉಂಟು ಸರ್ ತುಳುಟು ಪ್ರಯಾಣಿಕರನ ಗಮನಕ್ಕೆ ಪ್ಲಾಟ್ಫಾರ್ಮ್ ಎಷ್ಟು ಸಾವಿರದ ಡೈಲಾಗ್ ಮರ ಆತ ಅವು ಎಡ್ಡೆ ಡೈಲಾಗ್ ಎಷ್ಟು ಡೈಲಾಗ್ ಮರ ಒಂದೇ ಡೈಲಾಗ್ನ ಮತ್ತೊಂದು ಮೂಜಿ ರೈಲ್ ನೇಲ್ದು ಅರ್ಧ ಗಂಟೆ ಬಿಟ್ಟಿರಲ್ಲ ಭಾಷೆ ಜನ ಎಷ್ಟು ಡೈಲಾಗ್ ಬಕ್ಕಡೆಗಳ ಎಲ್ಲ ತಿನ್ನಕ್ಲು ಅಂತಾರೆ ನಿಗ್ಲ ಸಾವಿರದ ಕಾಮಿಡಿ ಅಂತ ಅವತಿ ಮಾತಿಗೆ ಇತ ಮೇಡಮ್ ಅಯ್ಯೋ ಯಾವ ಬೇಬಿ ನಮ್ಮ ಓ ಲ ಬಾ ಎ ಬಾ ಓ ಲ ಅಣ್ಣ ಪುದರಂಚ ಸುಕುಮಾರಿ ಲ ಸುಕುಮಾರ ದಾದಾ ಮಂದು ದಾದಾ ರೇಪ್ ಮಾಡ್ತೀನಿ ಈ ಮಟಾಲ್ನ ಮಾಡ್ತೀನ ಅಥವಾ ಮಟಾಲ್ ನೀನು ಮಾಡ್ತೀನ ಇಂಚಿನ ಮಾರ್ರೆ ಖಾಲಿ ಒಂಜಿ ಮಟಾಲ್ನ ಸೇಫ್ ಔಟ್ ಮಲ್ತ ಬಾಡ್ದೆ ಒಂಜಿ ಜನಮಿನ ದಿಕ್ಕಿನ ಮೀದ ಅದ ಅಲ್ಪಿ ಇರು ದಾನ ಒತ್ತವನಂದ್ರೆ ಪುಣ್ಯ ಮೇಡಮ್ ಒಬ್ಬೋ ಶಕ್ ಎಂಚಿನಂದು ಆ್ಯಕ್ಟಿಂಗ ಓ ಪುಣ್ಯಾತ್ಮ ಯಾನ್ ಐಕ್ಯ ಬಣ್ಣಿ ಸರ್ ಎಡ್ಡೆ ಆ್ಯಕ್ಟರ್ ನಾಲ್ಕು ಉಳ್ಳೇರು ಮರ ಇವರ ಒಕ್ಕಡೆಗಳ ಯಾವ ಬಾತಿರ್ಬೆ ನಮ್ಮೆ ಎಂತಿನಮ್ಮ ನಿನ್ನ ರೇಪು ರೇಪು ಓ ರೇಪು ಮಂಗ ರೇಪು ಅವೇ ಮಾಡಲ್ದ ನಾಳೆ ಚೀಂಗ್ರಿ ಎತ್ತು ನಾಳೆ ಮಾಯ್ಪು ಮಾಡ್ತೋಲಿ ಮಾರ ರೇಪು ಭಾಷೆ ಜನ ನೀನು ಸತ್ಯ ನಿಕ್ಕಬಾರ್ದು ಮಾರ ನಿಕ್ಕಬಾರ್ದು ಒಟ್ರಾಸ್ ವಿಚಾರ ಮಲ್ಪಲತ್ತೀಯ ತುಳು ವಿಚಾರ ಮಾಡಿ ಒಟ್ರಾಸ್ ವಿಚಾರ ಮಲ್ಪಲತ್ತಿ ಒರಿಗೆ ಕಾಸು ಬಾಡ್ನ ಇತ್ತೇನಂಡ ಒಟ್ರಾಸ ಆನ ಕಥೆ ಬಂಡದು ಆನ ಒಟ್ರಾಸ ಆನ ಕಾಸನ್ನು ಲೂಟು ನತ್ತಂಬೆ ನಿಕ್ಕೆ ತುಳು ವಿಚಾರ ಬಂಡ ನಿಕ್ಕೆ ದಾದ ಗೊತ್ತನ ನಿಕ್ಕೆ ತುಳುಕು ನಮ್ಮ ತುಳುನಾಡಿನ ಏತು ತುಳುಕು ಅಭಿಮಾನ ಉಂಡು ಗೊತ್ತನ ತುಳು ಪಿಕ್ಚರ್ ತುಯಾರ ಏತು ಜನ ಬರೋದಿಲ್ಲ ಗೊತ್ತನ ಅಕ್ಲು ತುಳು ಪಿಕ್ಚರ್ ತುಯಾರ ದಾಯ ಬಡದು ಬರ್ಪೇರು ಅಕ್ಲ ಮನಸ್ಸಿನ ಬೇನಿನ ಕಲಾರ ಬಡತ್ತು ಮನಸ್ಸಿನ ಬೇನಿನ ದೂರ ಮಲ್ಪೇರ ಬಡದು ನಮ್ಮ ತುಳು ಪಿಕ್ಚರ್ ತುಯಾರ ಬರ್ಪೇರು ಗೊತ್ತು ನನಗೆ ಎಂಚಿನ ನಿನ್ನ ತುಳು ಪಿಕ್ಚರ್ ಒಂಜಿ ರೇಪು ರಡ್ಡು ಕಿಸ್ ಬುಕ್ಕ ನಾಲ್ಕು ಬಪ್ಪರ್ ಡೈಲಾಗ್ ಡಬಲ್ ಮೀನಿಂಗ್ ಡೈಲಾಗ್ ಇತ್ತು ನಂಡ ತುಳು ಪಿಕ್ಚರ್ ಬಲಿಪುಣ ಅಂತ ಹೇಳಿದಾರೆ ಅವೇ ತುಳು ಪಿಕ್ಚರ್ನ ತುಳು ನಾಟಕ ನಂಬೋದು ಅವೇ ಕಲಾವಿದರು ಜೀವನ ಮಾಡ್ತಾರೆ ಗೊತ್ತುಂಡ ಈಗ ತುಳು ಸಂಸ್ಕೃತಿನ ಪೋಟಿ ಮಲ್ಪಾರ ನಗ್ಲಿ ತುಳು ಭಾಷೆನ ಒರಿಪಾಲಂಬೆ ಭಾಷೆ ಜನಗ್ಲೆ ಒಟ್ರಾಸ ವಿಚಾರ ಮಲ್ಪನತ್ತಿ ಅವ ತುಳುಕೆಡ್ಡೆ ಅಭಿಮಾನ ಉಂಡು ಗೌರವ ಉಂಡು ಮಾರ್ಲೇಲಕ ಮಾತಾಡುದು ಸರ್ ಸಾರಿ ಸರ್ ಎಂದಿನ ಸಾರಿ ಯಾನ್ ಮಂಡೆ ಈರೊಂಜಿ ಕಾಸು ಬಾಡ್ನಾರು ಉಲ್ಲಾರು ಬಂದು ಯಾನೊಂಜಿ ಎಲ್ಲಿ ಒಂಜಿ ಸ್ಕ್ರಿಪ್ಟ್ ಬರೆದಿ ಯಾನು ಪಿಕ್ಚರ್ ಮಲ್ಪೆರೆ ಪಿದಾಡ್ನಿ ಸರ್ ಇರು ಪನ್ನೆಡ್ದು ಬುಕ್ಕ ಗೊತ್ತಾಯಿನಿ ಅಂದು ಸರ್ ಇರು ಪನ್ಲೆಕ್ಕನೆ ತುಳುಕೆಡ್ಡೆ ಅಭಿಮಾನ ಉಂಡು ತುಳುನು ತೂಪುನಂಚಿನ ಮಲಮಲ್ಲ ಅಭಿಮಾನಿ ನಕಲುಲ್ಲೇರು ಆ ಅಭಿಮಾನಿಲಗೆ ನಿರಾಶೆ ಆಯರ ಬಲ್ಲಿ ಸರ್ ಎಡ್ಡೆ ಸ್ಕ್ರಿಪ್ಟೇ ಇಪ್ಪುಡು ಐಕ್ಬೋಡದು ಯಾನು ಎಡ್ಡೆ ಸ್ಕ್ರಿಪ್ಟ್ ಮಲ್ತಿ ಇರು ನಾಡೆ ಬರ್ಪೆ ಸರ್ ಅಪ್ಪ ಪಿಕ್ಚರ್ ಮಲ್ಪುಗ ಓಕೆನಾ ಸರ್ ಓಕೆ ಸರ್ ಯಾನ್ ತೆಲುಗುಡು ಮಲ್ದೆ ಅವೇತ ಡೈಲಾಗ್ For the kind attention of passengers, train number 1 to Nizamudi. कुठला कोसाल तीर्प केंद्र दुंबो पुदರಂಜಿ ಪನೋಲೆ ಪ್ರವೀಣ್ ಅಶೋಕ್ ಬೇಕೂರ ಪುಷ್ಪರಾಜ್ ಬಳ್ಳಾರ್ ರವಿ ರಾಮಕುಂಜ ಪಿಂಕಿ ರಾಣಿ ನೆರೆದು ದುಂಬುದ ಎಗೇಡು ವೈದ್ಯರ್ನ ಕಲ್ಲ ಬಗ್ಗೆ ಒಂಜಿ ವಿಚಾರ ಎತ್ತಂಡು ಇತ್ತೆ ತುಳು ಸಿನಿಮಾದ ಬಗ್ಗೆ ವಿಚಾರ ನಂಚಾತ್ರ ಸುರುಟ್ಯಾನ ತುಳು ಸಿನಿಮಾ ರಂಗದ ಮಲ್ಲ ಒಂಜಿ ಅಭಿನಗಾರೆ ನಮ್ಮ ಕುಸಲ್ದ ಮಲ್ಲ ಚಕ್ರವರ್ತಿ ಮಂಡಲ ತಪ್ಪ ಒಂದು ತುಳುನಾಡದ ಮಾಣಿಕ್ಯ ಅರವಿಂದ್ ಬೋಳಾರಡ ಕೆನಂದಲ್ಲ ಕುಟ್ಲ ಕುಸೇಲ್ ಕಲಾವಿದರಿಗೆ ನಮಸ್ಕಾರ ಬಾರಿ ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಪೊರ್ತು ಕನ ಇದ್ದಾರೆ ಒಂದು ಅಗತ್ಯ ಬೋಡಾಯಿನಂಚಿನ ಕಾನ್ಸೆಪ್ಟ್ ಹೇಗೆ ನಿಗೆಂಡ ಕಲಾವಿದರೇನು ತೂದು ಆಯ್ಕೆ ಮಲ್ಪಲೆ ಕಾನ್ಸೆಪ್ಟನ್ನು ತೂದು ಆಯ್ಕೆ ಮಲ್ಪಲೆ ಅತ್ತಂದಾಂಡ ಡೈರೆಕ್ಟರ್ನ ತೂದು ಆಯ್ಕೆ ಮಲ್ಪಲೆ ಒಂದು ಎಡ್ಡೆ ವಿಷಯದ ಹಾಗೆಂದ ಕೆಲವು ಜನಕ್ಕೂ ಎನ್ನುವರು ಕಲಾವಿದರು ಹಿಡಿದು ತಪ್ಪುಂಡು ಅತ್ತಂದಾಂಡ ಪ್ರೊಡ್ಯೂಸರ್ ಹಿಡಿದು ತಪ್ಪುಂಡು ಡೈರೆಕ್ಟರ್ ಹಿಡಿದು ತಪ್ಪುಂಡು ನಿಜವಾದ ಎಂಚಿನ ಅಂದ್ಕೇಂಡ ಈ ಐನು ಬಿರಿಲ್ ಎಂಚನ ಚಿತ್ರರಂಗು ಗೌಲ ಆತೇ ಮುಖ್ಯ
ಪ್ರತಿ ಒಂಜಿಲ ಮುಖ್ಯ ಐನ್ ತೊಚ್ಪಾತ್ ಕೊಡ್ತಾರೆ ಎಡ್ಡೆ ವಿಷಯ ಐತ ಒಟ್ಟು ಕೆಂಚಿನ ಅಂದಕೇಂಡ ಕಾಮಿಡಿ ಕಾನ್ಸೆಪ್ಟ್ ಪತ್ತೊಂದು ఆయన కైట్ నిజవాది మటాలు కోరిన ఎడ్డాండి మేత పోయిన కొడుతున్నాయి చిప్పుడు చీరు మలుతు పాడుతుంది యానంత నన్నలో ఉల్ల తిరుగుది పరిపోయినా ಆನಮ್ಮನೆ ಬಾರಿ ಎಡ್ಡೆ ಮಲ್ತೇರಿ ಬೊಕ್ಕ ಎನ್ನ ಮಾತ ಎನ್ನ ಮೋಕ್ಯದ ಕಲಾವಿದರು ಬಂಡ ಎನ್ನ ಒಟ್ಟಿಗೆ ಪೂರೆಲ್ಲ ಬೆಂತಿನ ಕಲಾವಿದರು ಯಾನಕ್ಲೆ ದಾಲ ಪಣಿಯರೆಜ್ಜಿ ಎಡ್ಡೆಡ್ಡೆ ಕಲಾವಿದರು ಎಡ್ಡೆಡ್ಡೆ ಕಾನ್ಸೆಪ್ಟ್ ಪತ್ತೊಂದು ಬಂದಾಗ ಈ ಪ್ಲೇ ಮೂಲು ಮಾತ್ರ ತಾಪುನಿ ಬೇತೆ ತಿಕ್ಕಲ ಖಂಡಿತವಾದಲ 100% ಈ ಪ್ಲೇ ಆಪುನ್ ಪನ್ಪ್ಯಾನ್ ಅಂಚಾದ ನೇರದಲ್ಲಿ ಎಡ್ಡೆ ಮಲ್ಪ್ಲೆ ದೇವಡೆ ಏನ ಹತ್ತಿನಟ್ಟು ಸ್ವಲ್ಪ ಡಾಕ್ಟರ್ ಪುಷ್ಪರಾಜ್ ಶೋಕ್ ಆತ ನಿಜವಾಗ್ಲೂ ಶೋಕ್ ಆತ ಆದರೆ ಅರವಿಂದಣ್ಣೆ ಬಣಿಲೇಕರ್ ಅಶೋಕ್ನ ರೇಪ್ ಮಾತ್ರ ಭಯಂಕರ ಆಯ್ತು ಕುಡೋಜಿ ಹೆಂಗೆ ಖುಷಿ ಆಯ್ತು ಪಿಂಕಿ ರಾಣಿನ ಆಕ್ಸೆಂಟ್ ಚೇಂಜ್ ಬಂದಿನ ಅವು ಎಡ್ಡೆ ಬರ್ತನ ಆಕ್ಸೆಂಟ್ ನಿಜ ಬಂತ ಪುಷ್ಪರಾಜ್ ಈ ಬ್ಯಾಂಗ್ಳೂರು ದುಂಬು ಕನಿಷ್ಕಾಗ ಪೋನಾಗ ಒರಿಯೊರಿ ತಿಕ್ಕೊಂದಿತ್ತೇರು ಪಿಕ್ಚರ್ ಬಂದ್ಬೋಗ ಡಿಟ್ಟೋದೇ ಇದ್ದಾರೆ ಶೋಕ್ ಆಗ್ತದೆ ಶೋಕ್ ಆಲ್ ದಿ ಬೆಸ್ಟ್ ಸೋಲ್ಮೇಲು ತೀರ್ಪು ವರದ ಕೊರಿಯರ್ ನನ್ನ ಈ ಸುತ್ತದ ಇನಾಮ ಎರಗಿಂದ ಬಹುಶಃ ಪಕ್ಕ ಗೊತ್ತಾವಣು ಇದು ಪ್ರತಿ ಕೂಟದಕ್ಕಲೇ ನಮ್ಮ ಕೊಟ್ಟಿನ ಚಿತ್ರ ವಿಶೇಷವೇನ ಒಂಜಿ ಮಾನದಿಗೆ ಸೋಲ್ಮೇಲು ಅಭಿನವಲ್ದಿನ ಈ ಕಲಾವಿದರಿಗೆ ತೀರ್ಪು ಅಕಲೆಗೆ ತೂಯಿನ ನಿಕಲೆಗೆ ಮಾತಾಡಗಳು ಒಂಜೆ ಪಾತ್ರೋಡು ಸೋಲ್ಮೇಲು ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.